ರಾಗಿ ಮಧ್ಯೆ ಬೈದ್ರು ಗೈಸ್ ಗಂಟೆ 12 ನಮ್ಮ ದೀಪಕ್ ನಾಥ್ ನಮ್ಮ ದೀಪಕ್ ಶೆಟ್ರು ಫುಲ್ ಟೆನ್ಷನ್ ಖಾಲಿ ರಡ್ಡು ದಿನೊಟ್ಟಿ ಮೊಗಲಿಗೆ ನಾನು ಬಾರಾದ ಪೋಯೆ. Hello guys, welcome back to our new vlog. ನಮ್ಮ ದೀಪಕ್ ಶೆಟ್ಟರ್ನ ಡ್ರೈವ್ ಟೆಸ್ಟ್ ಜೊತೆ ಉಡುಪಿ, ಸಾರಿ ಉಡುಪಿ ಅಂತ ಮಣಿಪಾಲ ಅದ ಮಣಿಪಾಲ ಹೋಗಂದಿಲ್ಲ ಎಲ್ಲ ದೀಪಕ್ ಬಲೆ ಐತೆ ಪೋಯ್. ಮುಂದೆ ನಮ್ಮ ಪ್ರೋ ಡ್ರೈವರ್ ಗಾಯ್ಸ್ ಫೈನಲ್ ಇಂಕಲು ಆರ್ ಟಿ ಆಫೀಸ್ ಬೈದ ನಲ್ಲ ದೀಪಕ್ ಕಾತೊಂದೆಲ್ಲಿ ಆಲ್ಮೋಸ್ಟ್ 1 ಗಂಟೆ ಅಣ್ಣ, ಅದೇ 1 ಗಂಟೆ ಅಂడి ಅಲ್ಲಿ ದೀಪಕ್ ಫೈನಲ್ ನಮ್ಮ ದೀಪಕ್ ಶೆಟ್ರು ಫುಲ್ ಸ್ಟ್ರೆಸ್ ನಮ್ಮೊಟ್ಟಿಗೆ ಒಂಜಿ ಕುಡೊಂಜಿ ಗೆಸ್ಟ್ ಉಲ್ಲೆರ್ ಸೂರಜ್ ಬಂದು ನಮ್ಮ ಸೂರಜ್ ಶೆಟ್ಟಿ ಬಂದು ಶಿರೋದಾರಿ ಶಿರೋದಾರಿ ಮೇರ್ಲ ಒಂಜಿ ಕಂಟೆಂಟ್ ಕ್ರಿಯೇಟರ್ ನಮ್ಮ ಇನ್ಸ್ಟಾಡ್ ಪೂರ ಎಡ್ಡೆ ರೀಲ್ಸ್ ಪಾಡುವೆರ್ ಫಾಲೋ ಅಲ್ಪ್ಲೆ ಗೈಸ್ ಫಾಲೋ ಅಲ್ಪ್ಲೆ ಎಲ್ಲ 69 ಬಂದು ಏನಾರ ಐಡಿ ಮೆನ್ಷನ್ ಮಲ್ಪೆ ಅಲ್ಲ ಫಾಲೋ ಅಲ್ಪ್ಲೆ ಗೈಸ್ ಗಂಟೆ 12 ನಲ್ಲ ದೀಪಕ್ ನಾಥ್ ಜೀತುಲಿ ನಲ್ಲ ಲೈನ್ ಉಲ್ಲೆ ಎಲ್ಲ ಮೇರ್ಲ ಒಂಜಿ ರಡ್ಡ್ ಗಾಡಿ ಗಾಡಿ ಕುತೊಂದ ಗಾಡಿ ಪೋನುಂಡು ಒಂಜಿ ಗಾಡಿ ಚಲೋ ಗಾಡಿ ಕೊನಕೈದರು ಕವ ಭಯ್ಯ ನನಗೆ ಅಡ ಇಜ್ಜಿ ದಾವಂಡಿ ಅಂದ ಅಂದ್ಯಾ ದಾಗೆ ಅವು ಒಂದು ಸಿಗ್ನಲ್ ಅಯ್ಯಯ್ಯ ಅಬಕ ಪ್ರೈವೇಟ್ ಅನ್ನ ಮಲ್ಪುಜೆ ಪ್ರೈವೇಟ್ ಅನ್ನ ಮಲ್ಪುಜೆ ಆತ ಸುಲಭ ರೈಲ್ವೆ ಕ್ರಾಸಿಂಗ್ ಮಂಡೆ ಒಂದಿನ ರೈಲ್ವೆ ಕ್ರಾಸಿಂಗ್ ಏನೋ ಆಕ್ಸಿಡೆಂಟ್ ದೇವರಿಗೆ ಗೊತ್ತು ಬೋತ್ ಕಾಲ್ ಪೋಡ್ನ ಗಾಯ್ಸ್ ದೀಪಕ್ ಶೆಟ್ಟಿನ ಡ್ರೈವಿಂಗ್ ಪಾಸ್ ಆಂಡ್ ಅಂಡ ಸಿಗ್ನಲ್ ಅಂತೆ ಫೇಲ್ ಆಯಿರ ಏನು ರೈಲ್ ದ ಬರಕ್ಕೆ ಏಂದಿರಕ್ಕೆ ನಿಮಗೆ ಖಾಲಿ ರೋಡ್ the ಮಾತ್ರ ತೂಬ ಇದೆ ಪಟ್ಟಿದ ಬರ ತೂತುಜಿ ಅಂಚ ಎಡಮ ದಿನ ಬಿಡ್ದು ಬರ್ರೆ and left right keep left U turn school zone ಒಂದೇ ಮಲ್ಲೆಜಿ ನಾ ಒಂಜಿ ವಾರ ಬಿಡ್ದು ಕೂಡ ಬರ್ರೆ ಬರ್ಕ ಲೈಸೆನ್ಸ್ ನೋಡ್ತು ಸಾಲ್ ನೋಡ್ತು ಬೇ ಮರ್ಲ ಲಾಯ್ಕ್ ಬರ್ತೋಲಿ ಗಾಡಿ ಬಿಟ್ಟಾಗ ಗಾಯ್ಸ್ ತೆಂಗುಲು ಒಂದು ಶಿವಣ್ಣ ಶಿವಣ್ಣ ನಾಟಿ ಚಿಕನ್ ಮಿಲಿಟ್ರಿ ಅವರು ಯಾರು ಆ್ಯಕ್ಚುಲಿ ನೆತ್ತ ಮೆನುತ ಬನ್ನಿ ಶಿವಣ್ಣ ಮಿಲಿಟ್ರಿ ಹೋಟೆಲ್ಗೆ ಬೈದ ನಮ್ಮ ದೀಪಕ್ ಶೆಟ್ರು ಭಾರಿ ಫ್ರಸ್ಟ್ರೇಷನ್ ಉಲ್ಲೇರ್ ಅಂಚಾರೆ ಅಂತ ಸಮಾಧಾನ ಮಲ್ಪುಗ ಸೂಪ್ ಪೂರ ಪರ್ಪಲ್ ನಮ್ಮ ದೀಪಕ್ ಶೆಟ್ರು ಫುಲ್ ಟೆನ್ಷನ್ ಉಲ್ಲೇರು ಟೆನ್ಷನ್ ಕಾಲ ಇತ್ತೆ ವೀಡಿಯೋ ಬಂದಿದೆ ಎಕಡೆ ಜೀವನದಲ್ಲಿ ಏರ್ ಬರ್ಪಿನ ಮಾರೆ ಕೊಡೋರ ಅಂತ ಲೆಮೆನ್ ತೋಲಿ ಬ್ಯಾಚುಲರ್ ಕಾಂಪೌಂಡು ಫ್ಯಾಮಿಲಿ ಬಿರಿಯಾನಿ ಉಂಡು ಲವರ್ಸ್ ಕಾಂಪೌಂಡ್ ಯಾ ಕೂಡ ಗೈಸ್ ಸುರುಕು ನಮ್ಮ ಸೂಪ್ ಬರ್ತದೆ ಮತ್ತೆ ದೀಪಕ್ ಶೆಟ್ಟಿ ತುಲೆ ತುಲೆ ಎಂಚುಂಡು ತರಲಿ ಇರಲ ಎಂಚ ರೇಟಿಂಗ್ ಚಳಿಕ್ ಮಸ್ತ್ ಎಡ್ಡೆ ಬರ್ಸಾಗಿ ಸೂಪರ್ ಒಂದಿಲ್ಲ. ಸೊ ಈ ರೇಟ್ ಒಂಜಿ ಮನ್ಪೊಡು 7 ಮುಟ್ಟ ಕೊರೊಲಿ. 7 ಮುಟ್ಟ ಕೊರೊಲಿಯಾ? ಟ್ರೈ ಮನ್ಪು. ಓಕೆ ಓಕೆ ಟ್ರೈ ಮನ್ಪುಗ. ಚಿತ್ತೆ ರಾಗಿ ಮುದ್ದೆ ಬೈದುಂಡು ಒಂದೇ ರೇಟ್ 7 ಅಪ್ಪ. Chicken gravy. ನಮ್ಮ ರಾಗಿ ಮುದ್ದೆ ತಿನ್ನಪ್ಪ. ಟೇಸ್ಟ್ ನಾ ಒಂದೇ ನಮ್ಗೆ ಗೊತ್ತಿದೆ ಮಾರಿ. ಒಂದು ಆಂಧ್ರ ಚಿಲ್ಲಿ, ಒಂದು ಆಂಧ್ರ ಚಿಲ್ಲಿ, ಒಂದು ಚಿಕನ್ ಫ್ರೈ, ಚಿಕನ್ ಫ್ರೈ, ಒಂದು ಕಬಾಬ್, ಚಿಕನ್ ದೀನಿ. ದೀಪಕ್ ಟೇಸ್ಟ್ ವೈಸ್ ಮಾತಾಡುವ ವಿಸಿಟ್ ಮಾಡ್ಕೊಳ್ಳಿ. ನಮ್ಮ ಊರುಡು ಮಿಲಿಟರಿ ಹೋಟೆಲ್ ಟೇಸ್ಟ್ ನೆಗಲೆ ಓಡಾಡ ಇದೆ ಬನ್ನಿ. ಬಿರಿಯಾನಿ, ಚಿಕನ್ ದೊಣ್ಣೆ ಬಿರಿಯಾನಿ ಕರೆಕ್ಟ್. ಒಂದು ಚಿಕನ್ ದೊಣ್ಣೆ ಬಿರಿಯಾನಿ ಬೇಯಿದ್ರೆ ನೆತ್ತ ಬಗ್ಗೆ ರಿವ್ಯೂ ನಮ್ಮ ದೀಪಕ್ ಶೆಟ್ಟಿ ಕುರು ಕುರಿಯಾ ಬಟ್ ಹಾಂ ಬೇರೆ ಅಂತಾರೆ. ಎಂಚ ಎಂಚ ಬ್ರೋ ಮಸ್ತ್. ಅದೇ ಒಂದು ಏತು ರೇಟಿಂಗ್ ಎತ್ತು ಬರಲಿ ಬಿರಿಯಾನಿಗೆ? ಕೊರಲಿ ಇದೆ ಈ ಮನೆ ಏತು ಬರಲಿ 7. ಬೆಂಗಳೂರು ಇದ್ದೀರ ಅಂಚ ಅವಲ ಪ್ರಾಪರ್ ದಿಕ್ಕುಡು. ಇಂಚಿನ ಗುಲಾಬ್ ಜಾಮೂನ್ ಕೂಡ ಪಾನ್ ಬೈದು ಮತ್ತು ಸ್ವಲ್ಪ 100 ರೂಪಾಯಿಗೆ ಒಂದು ಐದು ಐಟಮ್. ಅದೇ 199 ಐದು ಐಟಮ್ ಅವಲದೆ ವರ್ತ್ ವರ್ತ್ ವರ್ತ್. ಅವೇ ಮೇರೆ ಎಡ್ಡೆ ಮೇರೆ ರಿವ್ಯೂಸ್ ಎಡ್ಡೆ ಕೊರ್ಪೇರು ಮಾರೆ ಮೇರೆ ನೋಡಿ ಲೆಸ್ಲೋ ಬೇರೆ ಎಡ್ಡೆ 10 ಐಟಮ್ ಪ್ರಾಪರ್ ಮಾರೆ ಕರೆಕ್ಟ್. 15 ಐಟಮ್ ಕೊಡ್ತೇವೆ 196 ರೂಪಾಯಿಗೆ ವರ್ತ್. ಮಾತಿರಲ್ಲ ಬರಲಿ. ಅದಾಗ ಶಂಕುಬೇಜಿನ ಹೋಟೆಲ್ ಒಂದೇ ಶಿವಣ್ಣ ಮಿಲಿಟರಿ ಹೋಟೆಲ್. ಒಂದು ನಮ್ಮ ಆಪೋಸಿಟ್ ಕಲ್ಪನಾ ಥಿಯೇಟರ್ದ ಆಪೋಸಿಟ್ ಉಂಟು, ಬರಡ್ಡೆ ಉಂಟು ಬಲೆ. ಸೊ ಗಾಯ್ಸ್ ಫೈನಲಿ ಎಂಕುಲು ಬತ್ತ ಇಲ್ಲಾಗ ದೀಪಕ್ ನಾವು ಆಲ್ರೆಡಿ ಬಂಡ ಗೊತ್ತಾಂಡ ತಿರಿಕಲಿಗೆ ಅವು ಒಂಜಿ ರಾಜನ ಕ್ವಶನ್ ಅಂತ ಜಾಸ್ತಿ ಕೇಂಡು ರೈಲ್ದ ಪಟ್ಟಿದ ಬರ ಕೇಂಡಿಗೆ ಮಾರಿದೆ ಅವು ಏನೋ ಸಿಗ್ನಲ್ ಕೇಂಡಿರಿಕೆ. ಸೊ ಅಂಚ ಕೆಲವು ಒಂಜಿ 10 12 ಕ್ವಶನ್ ಕೇಂಡ ದೀಪಕ್ ಅಂಚ ಅದು ಕೂಡ ಒಂಜಿ ವಾರ ಬಿಡ್ದು ಬರ ಹಂಡಿದೆ. ಸೊ ಇದು ಇಲ್ಲ ಬತ್ತ ಒಂದು ಶಾಕ್ ಆಂಡ್ ದಾದ ಗಂಟೆದಲ್ಲಿ ಗೈಸ್ ಗಂಟೆ ರಡ್ಡು ಐವ ಅಪೂರ್ವ ಆ್ಯಕ್ಚುಲಿ ಹೊರ ಈ ಪೊರ್ತು ಒಂಜಿ ರಡ್ಡು ನಿದ್ರೆ ಅದಲ್ಲ ಕುರದ ಬೋಲು ಇತ್ತದಲ್ಲಿ ಅಲ್ಲೇ ಏನಾ ಜೋಕು ರಡ್ಡರೆ ಇತ್ತೆ ಉಣ್ಣೊಂದು ಹಿಂಗೆ ಬೇಜಾರಂಡು ಬಾರಿ ಎನ್ನ ಬಿಡಿದಿ ಪಾಪ ರಡ್ಡು ಗಂಟೆ ಚೆಪ್ಪುನಲ್ಲಿತ್ತೆ 3 ಗಂಟೆ ಜಯಿಚೋಲು ಆಂಡ ಇತ್ತೆ ಶಾಕಿಂಗ್ ದಾದ ದಾನಿ ಜಯಿಚ ಕೇಡ್ನೆಕ್ ಕುಂಟು ಪುರ ಅರ್ಧರ್ ಎತ್ತಲು ಕುಂಟು ಪುರ ಅರ್ಧರ್ ಎತ್ತು ನನ್ನ ಈರ್ನ ಕುಂಟು ಮುಚ್ಚು ಒಂದು ಈರೆ ಅರ್ಧಲೇಗೆ ಒಡ್ಡೆ ಮುಟ್ಟ ಗಾಯಿಸ್ ತುಲೆ ಖಾಲಿ ರಡ್ಡು ದಿನೊಟ್ಟಿ ಮೊಗಲಿಗೆ ಯಾನು ಬಾರಾದ ಪೋಯೆ ಅರೆ ಕೂಡ ರಡ್ಡು ಹತ್ತು 4 ದಿನ ಅರೆ 4 ದಿನೊಟ್ಟಿ ಯಾನೇ ಕುಂಟು ಅರ್ಧೋಡಿಗೆ ಅರೆ ಒಡ್ಡೆ ಮುಟ್ಟದಲ್ಲಿ ಗೈಸ್ ಯಾನ್ ಕುಂಟು ಅರ್ಧ ವಿಷಯ ಅವತ್ತು ಯಾನ್ ಅರ್ಧಂತಿನ ಏನೇ ಮೋಲ್ ಬರೋದು ಯಾನ್ ಅರ್ಧೊಂದಿಗೆ ನಮ್ಮಡ ಹಾಂ ಏನಮ್ಮ ಹಾಂ ಹಾಂ. ಸೊ ಗೈಸ್ ಯಾನೇ ಅರ್ಧೊಂತೀನಿ ಅಡಿತ್ತೆ ಮದ್ಮೆ ವಾಷಿಂಗ್ ಮಿಷಿನ್ ಪೂರ ಇತ್ತು ಅಂಚ ಯಾನ್ ಅರ್ಧೊಂತೀನಿ ಯಾನ್ ಅರ್ಧದ್ದು ಇತ್ತ ಮೋಲ ಡೈಲಾಗ್ ಕೇಂದ್ರ ಬರ ತಿಳಿಲಾಕಡು ಮಾರೆ ಮೋಲ ಈರೇ ಅರ್ಧ ಹುಡುಗೆ ಒಡ್ಡೆ ಮುಟ್ಟ ನನ್ನ ಮುಚ್ಚೊಂದು ಅರ್ದಿಲ್ಲ ಅವಲ ಅದು ಈರ ನನ್ನ ಕುಂಟ ಅರ್ದಿಲ್ಲ ಬಂಡು ಬೇಜಾರಿತ್ತು ಈರು ಮುಚ್ಚೊಂದು ಈರ ಅರ್ದಿಲ್ಲ ಬಂಡೋಲು. ಹ್ಞೂ ಏನಿಲ್ಲ ನಮ್ಮ ಅನ್ ಬೇರೆ ಏನಮ್ಮ ಇನ್ನು ಗೈಡ್ ಏನಿದೆ ಒಬ್ಬಲ್ಲಿ ಶಕ್ತಿ ಶಕ್ತಿವಂತರನ್ನ ಕೈಟಿ ಉಂಡು ಚಿಪ್ ಚ ಇಂಚ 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 ಪುನರ್ನ ಶಕ್ತಿ ಮದ್ದು ಎಂಕಲ್ ಹೊಣತಾದ್ರೆ ಎಂಕುಲು ಎಂಚಿನ ರೆಸ್ಟೋರೆಂಟ್ ಉಂತ ಬಂದು ಎಂಕಲ ಲಾಗುತ್ತಿಲ್ಲ ಲಾಗ್ ಈ ಲಾಗುತ್ತಿಲ್ಲ ಲಾಗುತ್ತಿಲ್ಲ ಲಾಗ್ ವೈಟ್ ಓಲೋಣ ಮಾಡ್ತೀನಿ ಜಾಗನೇ ಬಂಜರಿ ಜಾಗ ಇಜ್ಜಾಯನ ಇಚ್ಚಿನ ಕಾಡ್ಸಿ ಅದ ಕಾಡ್ಸೋದಿಲ್ಲ ದೀಪಕ್ ಇಚ್ಚಿನ. ಗೊತ್ತಿಜ್ಜಿ. ಹಾ? ಅತ್ತೆ, ಬಿಜಲಿ. ಶಿವಣ್ಣ ರೆಸ್ಟೋರೆಂಟ್ ಬೋದಿ ಹೆಂಗು ಶಿವಣ್ಣ ರೋಡ್ ಸೈಡ್ ಕುದೊಂದೆ. ಅಣ್ಣ, ಹೊಟ್ಟೆಗೆ they. ಹಾವು ಗಂತ ಬರ್ಬೆ ಏನ ಗುಂಡಾರದೋನಾ ಅದು ಇದ್ದದ್ದು ನಾನು ನೆಕ್ಸ್ಟ್ ಅಜ್ಜಿನ ಬರೋಣ ಅಗತ್ಯ Future, in future. Time ಆತೆ ಆತೆ ಆಪಣ ಇಜ್ಜ ಸಿಕ್ಸ್ बोलती हो ಆಯ್ತು. ಅಲ್ಲ.